ಅಮೆರಿಕದ ಬಾಸ್ಟನ್ ನಿಪ್ಪುನು ಇಂಚಪ್ಪ ನಮ್ಮನ ಊರು ತೋಜಿ ಬರಂದಿಪ್ಪನ ಅಂಚಿನ ಒಂಜಿ ವಿಶೇಷ ಸಂಗತಿ ಪಂಡ ನಮ್ಮ ತುಳು ಭಾಷೆದ ಬಗ್ಗೆ ಒಂಜಿ ಜಾಗೃತಿ. ತುಳು ಭಾಷೆ ಕಲ್ಪವನ, ತುಳು ಲಿಪಿ ಕಲ್ಪವನ, ಅಂಚೆನ ತುಳುನಾಡದ ಗೊಬ್ಬುಲೇನು ಗೊಬ್ಬವನ, ತುಳು ಭಾಷೆದ ಬಗ್ಗೆ ಚರ್ಚಾಗೋಷ್ಠಿ ಪಾತ್ರೆಗೋಷ್ಠಿ ಮಲ್ಪನ ಒಂದು ಪೂರ. ಈ ಮಾತ ಬೇಲಿನ ಒಟ್ಟುಗು ಒಂಜಿ ದಾಲ ಪ್ರಚಾರದಂತೆ ಸುದ್ದಿದಂತೆ ಅವನಿಪ್ಪನ ಬೆಲೆ ಪಂಡ ನಮ್ಮ ತುಳುನಾಡದ ಸಮಗ್ರ ದಾಖಲೀಕರಣ. ನಮ್ಮ ತುಳುನಾಡು ಟ್ರಸ್ಟ್ ಸಂಸ್ಥೆ ಮತ್ತೊಂದಿಪ್ಪನ ಈ ಸಮಗ್ರ ದಾಖಲೀಕರಣ ಒಂಜಿ ಬಾರಿ ಉಗರ್ತೆದ ಬೇಲೆ ಊರುಡು ನಮ್ಮ ತುಳು ಭಾಷೆದ ಬಗ್ಗೆ ಈತ ಮತ ಬೇಲೆಲ್ಲ ಅವನಿಪ್ಪನ ಕೊರ್ತುಡು ನಮ್ಮ ಊರುಡ್ದು ಓದು ಲೋಕೋರ್ಮ ಇತ್ತಿನ ನಮ್ಮ ತುಳು ಬಂಧುಲು ಅವಲವಳು ತುಳು ಸಂಘಟನೆ ಮಲ್ತಂದು ತುಳು ಭಾಷೆದ ತುಳು ಅಪ್ಪೆನ ಸೇವೆ ಮಲ್ತಂದು. ತುಳು ಭಾಷೆದ ಬಿತ್ತನು ಅಮೆರಿಕದ ನಿಲೊಟ್ಟು ಬಿತ್ತದು ಉಳೆಪಾದು ಅವೇನು ಮಿತ್ತಗೆ ಬರ್ಬೇಕು ಜೋಕ್ಲೆಗೆ ಅಂಚೆನೆ ಇಂಚಿನ ಪೀಳಿಗೆಗೆ ಒರಿಪಾದು ತೆರಿಪಾವನ ಅಂಚಿನ ಮಾಮಲ್ಲ ಉದ್ದೇಶದ ಒಂದು ಕಜ್ಜಗು ದೀನ ಅಂಚಿನ ಎಲ್ಲೆ ಪಜ್ಜೆ ಪಂಡ ಎಂಕಲ್ನ ನ್ಯೂ ಇಂಗ್ಲೆಂಡ್ ತುಳುಕೂಟ ಬಾಸ್ಟನ್ USA 2013 ಇಸವಿಡು ಉದಿಪನ ಆಯ್ನ ಈ ತುಳುಕೂಟದ ಸ್ಥಾಪಕ ಸದಸ್ಯರಾದ ಆಯ್ತ ಅಧ್ಯಕ್ಷರಾದ 2 ಸರ್ತಿ ಅಂಚನೆ ಆಯ್ತ ಗೌರವ ಅಧ್ಯಕ್ಷರಾದ ಇತ್ತೆ ತುಳು ಭಾಷೆ ತುಳು ನಾಡದ ತುಳು ಅಪ್ಪನ ಸೇವೆ ಮಲ್ಪನ ಅವಕಾಶ ಎಂಕ ತೆಗೆದುಕೊಂಡು ಬಂದ ಬಾರಿ ಹೆಮ್ಮೆ ಆವತ್ತು. ಎಂಕುಲು ಪ್ರತಿ ವರ್ಷ ಸುಗ್ಗಿದ ಪರ್ಬ ಪನ್ಪನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಜೋಕುಲಾಟಿಕೆ ಪನ್ಪನ ತುಳುನಾಡದ ಗೊಬ್ಬಲಿನ ಕಾರ್ಯಕ್ರಮ ಅಂತ ಮಲ್ತಂದುಲ್ಲ ಅವಕಾಶ ತಿಕ್ಕಿನದಾಗ ಊರದ ಕಲಾವಿರೆಲ್ಲ ತುಂಬತ್ತದು ಯಕ್ಷಗಾನ ಸಂಗೀತ ಕಾರ್ಯಕ್ರಮ ಅಂತ ಮಲ್ತಂದುಲ್ಲ. ಅಮೆರಿಕ ಒಂಜಿ ಮಲ್ಲ ದೇಶ, ನಮ್ಮ ಭಾರತಕ್ಕೂ ತುಲನೆ ಮಲ್ತಂಡ ಮೂಜಿಪಾಲು ಮಲ್ಲ. ಈತ ಮಲ್ಲ ದೇಶಗಳು ನಮ್ಮ ತುಳುನಾಡು ಒಂಜಿ ಸೂಚಿತ ಮೊನೆತಲಾಗ ಈತ ಎಲ್ಲಿಯ ತುಳುನಾಡದ ಬತ್ತಿನಂಚಿನ ನಮ್ಮ ತುಳು ಬಂಧುಲು ಅಮೆರಿಕೊಡಿ 12 ಜಾಸ್ತಿ ತುಳುಕೂಟಲೇನ ಮತ್ತೊಂದು ಪನ್ಪನ ವಿಷಯ ಅಕ್ಕಲು ನಮ್ಮ ತುಳು ಭಾಷೆ ತುಳು ಅಪ್ಪೆಗಿನ ಮಿತ್ತು ಏತ್ ಮೋಕೆ ಪ್ರೀತಿ ಅತಿನ ಪನ್ಮನೆಯನ್ನು ಧ್ವಜಪಾವಂದು ಮುಲ್ತ ಈ ಮಾತ ತುಳುಕೂಟಲಿನ ಸೇರ್ಸಾದು ಅಮೆರಿಕದ ಲೆವೆಲ್ಡ್ ಒಂಜಿ ತುಳುಕೂಟ ಮಲ್ಪೊಡು ಪನ್ಪನ ಎಂಕಲ ಒಂಜಿ ಬಾರಿ ಮಲ್ಲ ಒಂಜಿ ಆಸೆ ಉಂಟು. ಅವೇನ ಆಯ್ನತ್ ಬೇಗ ಎಂಕಲು ಮಲ್ಪ ಪನ್ಪನ ಒಂಜಿ ಭರವಸೆ ಎಲ್ಲ ಉಂಟು. ನಮ್ಮ ತುಳು ಭಾಷೆ ಬಾರಿ ಪಿರಾಕ್ತ ಭಾಷೆ, ಬಾರಿ ಪೊರ್ಲುದ ಭಾಷೆ. 2200 ವರ್ಷ ದುಂಬು ನಮ್ಮ ತುಳು ಭಾಷೆ ಇತ್ತಿನ ಪನ್ಪನೆಗೆ ಗ್ರೀಕ್ ನಾಟಕಗಳು ಉಲ್ಲೇಖ ಉಂಡು ಅಂಡದು ಬೇತೆ ಬೇತೆ ದೇಶದ ವಿದ್ವಾಂಸರು ಪಂತೆ ಅವೇ ತಂದೆ ನಮ್ಮ ಊರುಡು ಅಂಚನೆ ನಮ್ಮ ನೆರೆಕರೆತ ರಾಜ್ಯಗಳು ಪಂಡ ತುಂಬ ರಾಜರ್ನ ಕಾಲದ ದೇಶಗಳು ಪಂಡ ಕೇರಳ ತಮಿಳುನಾಡು ಅಂಚನೆ ಕರ್ನಾಟಕದ ಬೇತೆ ಬೇತೆ ಜಾಗಲಿಡು ತುಳು ಭಾಷೆದ ಬಗ್ಗೆ ಕಲ್ಲದ ಬರವು ತಾಮ್ರದ ಬರವು ಅಂಚನೆ ಕಾರ್ಯದೋಳಿತ ಬರವು ತಿಕ್ಕಿದ ಒಂದು ನಮ್ಮ ಭಾಷೆದ ಐಸಲು ಧ್ವಜಪ. ಈ ಇತಿಹಾಸ ಮತ ತುಯಿನದಾಗ 2ನೇ ಶತಮಾನಗಳು ತಾಮ್ರದ ಬರವು ತಿಕ್ಕದಿತ್ತಂಡು 16ನೇ ಶತಮಾನಗಳು ಕಲ್ಲದ ಬರವಲು ತಿಕ್ಕದಿತ್ತ ತಾರಿದ ಒಲಿತ ಬರವಲು ತಿಕ್ಕದ ಒಂದೇನು ಮತ ತುಯಿನದಾಗ 2ನೇ ಶತಮಾನದ 16ನೇ ಶತಮಾನದ ನಮ್ಮ ತುಳುನಾಡದ ದಾಲ ಬೇಲೆನೇ ಆದಿತ್ತಜ ನಮ್ಮ ತುಳು ಬಾಂಧವ್ಯ ಇತ್ತಿಜರ ನಮ್ಮ ತುಳು ರಾಜ್ಯ ಇತ್ತಿಜ ಪನ್ಪನ ಒಂಜಿ ಪ್ರಶ್ನೆ ಬರ್ತದೆ. ಖಂಡಿತವಾದ ಅದಕ್ಕೆ ಜನಪದ ಇತ್ತರು ರಾಜರು ಇತ್ತರು ರಾಜ್ಯ ಇತ್ತರು ಭಾಷೆ ಇತ್ತು ಅಂಡ ಐತ ಬಗ್ಗೆ ಓಲ್ಲ ಒಂಜಿ ದಾಖಲೆ ಇಜ್ಜಿ ಪುಡುಪು ಇಜ್ಜಿ ಇತ್ತಂಡವಲ್ಲ ಮಣ್ಣ ಅಡಿಟಿಪ್ಪು ಇದನ್ನ ಮಣ್ಣಾದ ಹೋದಿಪ್ಪು. ಈ ದಾಖಲೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಪೊರ್ಲು ನಮ್ಮ ಒರಿಪಾದ ದಿಬೋಡು ಅವು ನಮ್ಮ ಜೋಕ್ಲೆಗೆ ಅಂಚನೆ ನಮ್ಮ ಇತ್ತಿಗೆ ಬರೋ ಪೀಳಿಗೆಗೆ ಬರ್ಕೊಂಡು ಅಂಚನೆ ಒಂಜಿ ಮಾಮಲ್ಲ ಆಸ್ತಿ ಒಂಜಿ ಮಾಮಲ್ಲ ಹುಡುಗಿರ. ಈ ಬೇಲೆನ ನಮ್ಮ ತುಳುನಾಡು ಸಂಸ್ಥೆ ಮತ್ತೊಂದು ಈತ ಮಲ್ಲ ಬೇಲೆಗೆ ಬಿದಡ್ನ್ಯ ನಮ್ಮ ತುಳುನಾಡು ಸಂಸ್ಥೆದ ಬದುಕೆರಾಯ್ನ ನಮ್ಮನೆ ಆಯ್ನ ಸರ್ವತಮಣ್ಣಿ ಸರ್ವತಮ ಶೆಟ್ಟರು ಗಣೇಶ್ ರೈಕಲು ಅಂಚನೆ ಪೆರ್ಮೆದ ಮಾತ ಬದುಕೆರೆಗೆ
ಎಂಕಲ್ನ ತುಳುಕೂಟದ ಪರವಾದ ಅಮೆರಿಕೊಡಿನ ಮಾತ ತುಳುವೇರ್ನ ಪರವಾದ ಅಭಿನಂದನೆಲು ಹಾರೈಕೆಲು ಅಂಚನೆ ಧನ್ಯವಾದಗಳು. ನಿಕುಲ್ ಮಲ್ತೊಂದಿಪ್ಪಿನ ಈ ಬೇಲೆ ಎಡ್ಡೆಡ್ ಆವಡು ಐಕ್ ನಮ್ಮ ತುಳುನಾಡದ ದೈವದೇವರ್ನ ಮಾತ ಅನುಗ್ರಹ ಇಪ್ಪಡು ನಮ್ಮ ತುಳುನಾಡದ ನಮ್ಮ ಭಾಷೆದ ಪೆರ್ಮೆ ಲೋಕೋರ್ಮೆ ಗಂಧಸಾಲೆ ಅರಿತ ಕಮ್ಮನದ ಲೆಕ್ಕ ಪಸರಡು ಪಡೆದು ಎಂಕಲ್ನ ಹಾರೈಕೆ. ಜೈ ತುಳುನಾಡು, ಜೈ ತುಳು. ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರಿ. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋದುಂಡು. ನಮ್ಮ ಈ ಚಾನಲ್ ಮಾತಾ ತುಳುವೇರು ಲೈಕ್ ಮಾಡ್ಪಲೆ, ಶೇರ್ ಮಾಡ್ಪಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೋಲ್ಮೇಲು. ಜೈ ತುಳುನಾಡು.